ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಪಿರಾವ್ರದ್ದು ದಾಲ ಕಿಚನ್ ಗಜಾಬಿಜಿ ತೋಜುಂಡ ಪ್ಲೀಸ್ ಇಗ್ನೋರ್ ಆ್ಯಂಡ್ ಬೇಲೆ ಫಾಸ್ಟ್ ಆಗಿ ಮಲ್ತೊಂದುಲೆ 10:25 ಆತಂದ್ರೆ ಟೈಮ್ ದಾಯಪಂಡ ಇತ್ತೆ ಒಂಜಿ ಲೈಟ್ ಆಫ್ ಮಲ್ತು ಬಿಡ್ಪೆ ಒಂಜಿ 11:30 ಆನಾಗ ದೂರನ ಪೋವರೆ ಉಂಡು ದೂರ ಅನ್ ಪನ್ಪುಜಿ ದೂರನ ಪೋವರೆ ಉಂಡು ಕೆಲವೊಂಜಿ ಸಲ ಕೆಲವೊಂಜಿ ವಿಷಯ ಪರ್ಸ್ನಲ್ ಆದುಕೊಂಡು ಶೇರ್ ಮಲ್ಪರೆ ಗಾಪುಜಿ ಅಂಚ ಅದು ಕ್ವಿಕ್ಕಾದ ಬೇಲೆ ಮಂತೊಂದುಲೆ ಸೊಪ್ಪು ಪಲ್ಯ ಮಮ್ಮಿ ಮಲ್ಫೆ ಪಂತೇರು ಮಾತಾ 3 ದೀತೆ ಅದು ಮಲ್ಫೇರ್ ದಾಯಪಂಡ ಅವೇನಿತ್ತೆ ಪಲ್ಯ ಗಿಲ್ಯ ಅನ್ ಮಲ್ತೊಂದು ಕಜ್ಜಿ ಪಾತುಂಡು ಬಾಕಿದ ಬೇಲೆ ಓಲಾ ಆಪುಜಿ ಬೇಗಲ ಪೋಯರೆ ಉಂಡತೆ ಸೊ ಆರು ಮಲ್ಪೇರು ನಾನು ಮಾತಾ ಸೆಟ್ ಮಲ್ತೊಂದುಲ್ಲೆ ಬೇಗ ಬೇಗ ಸೆಟ್ ಮಲ್ತದೆ ಆಡ್ತದು ಒಚ್ಚದು ಕ್ವಿಕ್ಕಾದ ಪಿದಾಡ್ರೆ ಉಂಡು ಅಂಚ ಕೋಡೆ ಆ್ಯಕ್ಚುಲಿ ಒಂಚೂರು ಪಿದೈ ಪೋದಿತ್ತ ದಾಯಪಂಡ ತನಿಷ್ನ ಎಕ್ಸಾಮ್ಲ ಅವನು ಕಂಟಿನ್ಯೂಸ್ ಆದ ಈಗ ಓದಪ್ಪ ಅದು ಫುಲ್ ಒಂಚೂರು ಫ್ರೀ ಆಫ್ ಮೈಂಡ್ ಬೋರ್ಡ್ ಅಂಚ ಚೂರೇ ಚೂರು ಪಿದಾಯಿ ಪೋದಿತ್ತ ಬಟ್ ವೀಡಿಯೋ ಮಲ್ತಿಜ್ಜಿ ದಾಯಪಂಡ ಆಯ್ ಕಲ್ಪದೇ ಬೋರ್ ಆದಿತ್ತು ಪಿರ ಏರ್ ಮಾರಾಯ ವೀಡಿಯೋ ಮಲ್ಪೇರ ಅಂದ ಐಗೋಸ್ಕರ ವೀಡಿಯೋ ಮಲ್ತಿಜ್ಜಿ ಬೊಕ್ಕ ಬೇಸಿಗೆ ಕಾಲದ ಎಫೆಕ್ಟ್ ನಮ್ಮ ಊರುಡ್ ಗೊತ್ತಾವೊಂದುಂಡು ಕಾಣೆನೆ ಬೆಗರ್ ಜಪ್ಪರೆ ಸ್ಟಾರ್ಟ್ ತರೆಡ್ದು ಮೂನೆಡ್ದು ಮಾತ ನನ್ನ ಪಿದರ್ದ್ರ ದಾಲ ಪ್ರೇಜನನೇ ಇಜ್ಜಿ ಪಿದಂಡಲ ಪೊಕ್ಕಡೆ ಸ್ವೆಟ್ಟೆಡ್ ಮಾತ ಪೋಪುಂಡು ಅಂಚ ಸೊ ಇನ್ನಿತ ದಿನ ಹೆಂಗೆ ಚಪ್ಪುಂಡು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಶೇರ್ ಮಲ್ಪೇವೆ ವ್ಲಾಗ್ ಮಲ್ಪಂದೆ ಮಸ್ತ್ ದಿನ ಆಂಡು ಕೋಲದ ವೀಡಿಯೋಲ ಡಿಲೀಟ್ ಮಲ್ತೆ ಪಾರ್ಟ್ 2 ವೀಡಿಯೋಲ ಏನು ಪಾರ್ದಜಿ ನಿಕ್ಕ ಮಾತ ದಾಯಿಗೆ ಒಂದು ಲಾಸ್ಟ್ ವೀಡಿಯೋ ನಾನು ಎಕ್ಸ್ಪ್ಲನೇಷನ್ ಕೊರ್ತೆ ಆ ವಿಡಿಯೋ ತೂತು ಜಡ ಪೋದು ತೂಲೆ ಇನ್ನಿತ ವೀಡಿಯೋ ಶುರು ಮಲ್ಪುಗ ಓಕೆ ಇತ್ತೆ ಬೈ ಆಜಿ ಗಂಟೆ ಆತನು ನಾನು ಒಂತೆ ಪೊರ್ತು ದಾದ ತನೀಶ್ ಆಜ್ ಇಮೆ ಒಂಜಿ ಭಾರಿ ಕಷ್ಟ ಆವೆ ಪೊಕ್ಕಡೆ ಆಂಡಲ ನಾನು ಫುಲ್ ಮಲ್ಪು ಇದು ಫೋಕಸ್ ಆತುಜರು ಕ್ಯಾಮರಾ ಅಂಚುಂಡು ಇಂಚುಂಡು ಎಂಕಿತ್ತೆ ಗೊತ್ತಾತುಂಡು ಇತ್ತೆ ದೀಪ ಪತ್ತಾರೆ ಉಂಡು ತನಿಷ್ಗೆ ಆ್ಯಸ್ ಯೂಶುವಲ್ ಯಾನು ಆಯ್ ಓದೋಂದುಲ್ಲೆ ಉಂಟು ನಿನ್ನ ಹ್ಯಾಂಡ್ ರೈಟಿಂಗ್ ಮಿನಿ ತೊಷ್ಪಾಣ ಕುಲ್ ಬಲ್ಪೇರೆ ತೊಷ್ಪಾಲೆ ಮಲ್ಲೆ ಜಕುಲ್ ಬಲ್ಪೇರೆ ತೂಕ ವೇಟ್ ಬಂಗ ದಿಸ್ ಇಸ್ ಮೈ ಹ್ಯಾಂಡ್ ರೈಟಿಂಗ್ ಇತ್ತೆ ಒಂಚೂರು ಪೊರ್ತು ದುಮ್ಮು ನಿಕ್ಕಲು ಬೇಗರ್ನ ಮಾತ್ರ ತೂಗೊಂದಿರ್ತಾರೆ ಇತ್ತೆ ಅಟ್ಲೀಸ್ಟ್ ನೆಕ್ಸ್ಟ್ ಕ್ಲಿಪ್ ಉಡಿ ಅನ್ ಫ್ರೆಶ್ ಆದುಲ್ಲೆ ಇತ್ತೆ ದೇವರಿಗೆ ದೀಪ ಪತ್ತ ಅವರು ಬೊಕ್ಕ ಆಯ್ತು ಒಪ್ಪುಗಿಮೇನ ಮಾತಾ ಅವನು 7 o'clock ಮುಗ್ಯಪ್ಪಾವೆ ಅಮ್ಮ ಅನ್ಪಂತೆ ತೂ ಹೊಡ್ದಾದ ಕತೆ ಕ್ಯಾನ್ ಯು ಪ್ಲೀಸ್ ಸ್ಟಾಪ್ ಡಿಸ್ಟರ್ಬಿಂಗ್ ಮೀ ಅಂಚಕತ್ತೆ ಆಯ್ಲ ಫ್ರೆಶ್ ಅಪ್ ಆರೆ ಉಂಡು ಬತ್ತಿ ಕೂಡಲೇ ದೂರನ ಪಿದೈ ಪೋದಿತ್ತೆ ಆಯ್ ಸ್ಟಾರ್ಟ್ ಮಲ್ತದೆ ಓದರೆ ಓದು ಬೇಗ ಫಿನಿಶ್ ಮಲ್ಪುಗ ಅಂದು ಹೆಂಗೆ ಖುಷಿ ಆಂಡು ಲೈಫ್ ಫಸ್ಟ್ ಟೈಮ್ ನಾನು ಇಜ್ಜಂದೆ ಒಂಚು ಬುಕ್ ಟಚ್ ಮಲ್ತಿದೆ ತನಿಷ್ ಏನಂದು ಇಂಚ ಮಲ್ಪು ಜಾವ ಏನು ಪಾತಿರಂದುಲ್ಲೆ ದಾದನ ಕಟ್ ಮಲ್ತೇನ ಅಂದೇನೆ ಒಂದು ಸೌಂಡ್ ಆಂಡು ಇಂಕು ಕಟ್ಟಾಂಡು ಅಂದೇನೆ ಇತ್ತೆ ಮಾತ್ರ ಕೆಪ್ಪೆ ಕುಲ್ಲದವೆ ಕಟ್ಟಾದಿತ್ತಿಲ್ಲ ಅಂಚ ಖುಷಿನ ಒಂಚು ಕ್ಯೂಟ್ ಆಯ್ನ ವೀಡಿಯೋ ಉಂಡು ಅವೆಂತು ಒಂದು ಪ್ಲೇ ಅಪ್ಪಗೆ ಆ ದೇವರಿಗೆ ಮಾತ್ರ ದೀಪ ಪತ್ತದಾಪು ನಾನು ಒಂತೆ ದಿನ ಎಕಡೆ ಪಂಡೆನ ಪಂಡಿಜೇನ ಅವಳು ಗೊತ್ತು ಅವೇ ಒಂತೆ ದಿನ ಇಲ್ಲಡೆ ಬ್ಲಾಗ್ಸ್ ದಾಯಪಂಡ ಇವನ್ ಎಕ್ಸಾಮ್ ಉಂಡೆ ನಾನು ಇಲ್ಲಡೆ ಅದಕ್ಕೋಸ್ಕರ ಖುಷಿನ ವೀಡಿಯೋ ತುಳು ಬ್ರಷ್ 2 times a day brush with Colgate ನೀಟ್ ಆಂಡ್ ಉಲಾಯಿ ಕೂಲಿದ ತುಕ ಬಾಲೆ ಅವರಂಚಿ ಬಲ ಫ್ರೆಶ್ ಆಯ ನಮ್ಮ ಫ್ರೆಶ್ ಆಯ ಹಾಂ ಆನ್ ಮಂತ್ವೆ ಮುಸಿಂದು ತುಲ ಆಯ್ತಾ ಇಂಚಿನಾಯ ಮೊಕಲ್ನ ಒಂಜಿ ಮೀಪಾವ್ ಮುರಿದಿನ ಮೀಪಾವ್ ಅಚ್ಚ ನಾಯ್ದ ಮೈಂಡ್ ವಸ್ತಾನೊಂದಿಲ್ಲ ಪೋಂಡು ಪೊರ್ಲಾಯಲು ಭಾರಿ ಪೊರ್ಲಾಯಲು ಬೊಲ್ದು ಓಕೆ ಉದಿತ್ತೆ ನೆಕ್ಸ್ಟ್ ಡೇ ಯಾನ್ ಇನ್ನಿತ ದಿನ ಹೆಂಗೆ ಶೊಪ್ಪುಡು ಶೇರ್ ಮಲ್ಪೆ ಪಂಡೆ ಬಟ್ ಆ್ಯಕ್ಚುಲಿ ಶೇರೆ ಮಲ್ತುಜಿ ಯಾನ್ ಬೊಕ್ಕ ಮರೆತು ಪೋಯೆ ಬೊಕ್ಕ ಇಲ್ಲಡೆ ಕುಲೊಂದು ಬ್ಲಾಗ್ ಮಲ್ಪರೆ ಸಿಕ್ಕಾಪಟ್ಟೆ ಬೋರ್ ಆಗುತ್ತೆ ಇದೆ ಏನು ಮನಸ್ಸು ಉಳಿವಾಗ ನೆಕ್ಸ್ಟ್ ಡೇ ಇದೆ ಕತ್ತಲೆ ಏತಾತನ ಟೈಮ್ ತೂದೆ ಪಂದು ಬಿಟ್ಟೆ ಅಂದಜಿಡು ಮುಂಚೆ 9-10 ಆತನು ಟೈಮು ಇದೆ ಒನ ಸಾಯಿನಿ ಮಾತ್ರ ಚಪ್ಪಲಿ ಇದ್ದಿದ್ದು ಅಡಿಗೆ ಏನು ಕೂಡ ಒಂದು ಬ್ಲಾಗ್ ಸ್ಟಾರ್ಟ್ ಮಲ್ತದೆ ನಾವೇನೊಂದು ನಿಮಿಷ ಮಲ್ಪರೆ ಇದ್ದ ಅಥವಾ ಕಂಟಿನ್ಯೂ ಮಲ್ಪರೆ ಇದ್ದೆ ಒಂದು ನಿಮಿಷ ಪಾತಿರೋದಿಲ್ಲೇ ಇನ್ನೆಲ್ಲ ತನಿಷ್ನೆಲ್ಲ ಆಂಡು ಇತ್ತೆ ಪಿರ ತನಿಷ್ಕು ರಿವಿಷನ್ ಆವೋ ನೋಡು ರಿವಿಷನ್ದ ನಡು ಟೊರ ಆಯ್ನ
ಡಿನ್ನರ್ ಒಂಜಿ ಫಿನಿಶ್ ಆವಡಂದು ಉನಾರೆ ಕುಲ್ಲಾದೆ ಟಿ ವಿ ತಗೊಂಡು ಮೆಲ್ಲ ತಿನ್ನೊಂದುಲ್ಲೆ ಏತು ಮೆಲ್ಲ ಆಪುಂಡು ಆತು ಮೆಲ್ಲ ತಿನ್ನೊಂದುಲ್ಲೆಪ್ಪ ಸಾಧ್ಯನೇ ಇಜ್ಜಿ ಓದುಲೆ ಬೇಗ ಬೇಗ ಬೇಲೆ ಮಲ್ಪಲೆ ಬೇಗ ಬೇಗ ಓದುಲೆ ಪಂಡದು ಬಚ್ಚುಂಟಾದ ಮಲ್ಪುನಿ ಜೋಕ್ಲೆಗೆ ಒಂಜಿ ಎಕ್ಸಾಮ್ ಬರ್ತೀನಿ ನಮಕ್ಕೆ ಎಕ್ಸಾಮ್ ಇತ್ತಿನ ಲೆಕ್ಕ ಅಲ್ಲೇ ಇತ್ತೆ ಒಂಜಿ ಎಲ್ಲಿಯ ಪೀಸ್ ಕೆತ್ತಿ ಆಮ್ಲೆಟ್ ಮಲ್ತದಿದ್ದೆ ಅವು ಈತೆ ಉಂಡವು ಎಕಾರ್ದು ನಿಮಿಷ 5 ನಿಮಿಷ ಆತೆ ಉಂಡವು ತಿನ್ನರೆ ಆಯ್ಕೆ ಇಷ್ಟ ಇಜ್ಜಿದೆ ಯಾಕೆ ನಾವು ತಿಂಗ ಪ್ಲೇಟ್ ಉಲಾಯ್ದು ಓಡ್ ಹಾಕೊಂಡು ಟಿ ವಿ ಆಫ್ ಮಲ್ಪರೆ ಹಾಕೊಂಡು ಪಿರ ಓದೋಡು ಹಾಕೊಂಡು ಈಗೋಸ್ಕರ ಅವಿನೇ ಪುತ್ತೊಂದು ಎಕಾರ್ದು ನಿಮಿಷ ಕುಲು ಓಂದೆ ಎರಡು ನೆರಡು ಅಲ್ಗೋ ಅನ್ಸ್ಕೊಳ್ಳಿ ಪ್ಲೇಟ್ ಖಾಲಿ ಆಂಡಲ ಒನಸು ಆತುಂಡು ಅಂದ ಆಯ್ನ ಮನಸ್ಸಿಗೆ ಫೀಲೇ ಆವೊಂದಿಚ್ಚು ಪ್ಲೇಟ್ ಖಾಲಿ ಆತುಂಡು ಅವೇ ಕೆತ್ತಿನ ಪತ್ತೊಂದು ಎಕಾರ್ದು ಇಂಚಿ ದಾಕ್ ಮಂತೊಂದುಲ್ಲೆ ತೂಲೆ ಏತು ಮಾತು ಡ್ರಾಮಾ ಆವೊಂದುಂಡದು ತೂಯೆ ಅನ್ ಪಾತಿರ್ನ ಅಂಡಲ ಆತು ಗೊತ್ತಾಯ್ಚಾಯ್ ಒಕ್ಕಡೆ ಬಟ್ಟಲು ಹಿಡ್ದು ಆಲೆಡ್ಚಿ ಬಜಿ ಡ್ರಾಮಾ ಟಿವಿ ಆಫ್ ಆಂಡೈಕ್ ಇಷ್ಟ ಇಜ್ಜಂದು ಲಕ್ಕದ ಪೋಡ್ಗೆ ಓದೋಡ್ಗೆ ತನೀಶ್ ಲಕ್ಕ ತನೀಶ್ ಓ ಸಾರಿ ಆ್ಯಕ್ಚುಲಿ ಕೆತ್ತಿ ಫಿನಿಶ್ ಆತನು ಒಂಜಿ ಚಿಕನ್ ಪೀಸ್ ಇತ್ತುಂಡು ಆ ಹೋಟೆಲ್ ಹಿಡ್ದು ಕನದಿನ ಚಿಕನ್ ಪೀಸ್ ಆಯ್ತು ಒಂಚೂರು ಬೋನ್ ಇತ್ತುಂಡು ಆ ಬೋನ್ ಪತ್ತೊಂದು ಅಕ್ಕೊಂದುಲ್ಲೆ ಬಟ್ಟಲ್ ಖಾಲಿ ಆಮ್ಲೆಟ್ ಖಾಲಿ ನೀರ್ ಪರ್ದಾಂಡ್ ಬಟ್ ಅಣ್ಣೆರೆಗ್ ಲಕ್ಕರೆ ಮನಸ್ಸಿಚ್ಚಿ ನೀರ್ ಪಂಡ್ ಪರಿ ಆತ ಆ ಫಿನಿಶ್ ಮಲ್ಪು ಕೆಲವರ ಬೋರ್ಡ್ ಅಂದೆ 2 times ಉಂಪೆ ದಾಯಪಂಡ ಟಿವಿ ತಿವರೆ ಉಂಡು 2 times ಬಂಜಿ ಫುಲ್ ಆಂಡಲ 2 times ಉಂಪುನು ನನವರ ಒಂಜಿ 10 minutes ಟಿವಿದ ಎದುರು ಕುಲ್ಲೊಲಿ ಅಂತ ಇಂಚಿನ ಮಾತ ಟೆಕ್ನಿಕ್ ನಮ್ಮ ಮಲ್ತದ ಆತ ಇತ್ತೆ ಮಲ್ತೊಂದುಲ್ಲ ಲೈಫ್ಡ್ ತನಿಷ್ ಲಕ್ಕ ರಿವಿಷನ್ ಮುಗಿತದ ಕುಲ್ಲು ಅವ್ ಪನ್ಪೆತ್ತೆ ಏರೊಂದು ಪನ್ಪೆತ್ತೆ ಕ್ಯಾಮರಾ ಆಫ್ ಮಲ್ತದು ನಿಕ್ ಆಕ್ಷನ್ ಇಡ್ತೋಚ್ಪಾವೆ ಎನ್ನ ಕೈ ಬಚ್ಚದು ಕೆಪ್ಪೆಗೆ ಬೂರುಂಡು ಥಟಾವರಂದು ಕರಾಟೆ ಸ್ಟೈಲ್ ಪೂರ ತೂತೆ ತನಿಷೆನ ಪೋ ಯಾವ ಓರಣಿಕ್ಲೆ ನಮ್ಮನ ಮೋನೆ ತೋಡುತ್ತೆ 3 2 1 ಇಂದೆ ತೂಲೆಗೆ ಆತೀನಿ ಒಂಚೂರು ಇಂಚಿ ಬಳ್ಳೆ ಅಮ್ಮ ಲೈಟ್ ಉಂದಾಪು ಈರು ಬೆಗರ್ದೀನಿ ಇಂಚ ಉಂಡು ಗೊತ್ತುಂಡೆ ಈರು ಮೋನೆಗೆ ನೀರು ರಟ್ಟಾದಿರಲ್ಲ ಒಂಚೂರು ಇಂಚಿ ಒಲ್ಲೆ ಇಂಚಿ ಈ ಕ್ಯಾಮರಾ ಜೂಮ್ ಹೆಚ್ಚಿನ ತನಿಷ್ ಬಾಜುನ ಸೋಪುನ ತಿರ್ತು ಮೂರೊಂದುಂಡು ಹೌದಾ ಓಕೆ ಅನ್ ಬೆಗರ್ದೆ ದಾಯಪಂಡ ಚಳಿಗಾಲ ಆತ ನಮ್ಮ ಅಂದತ್ತೆ ಐಕೆ ದಿಸ್ ಇಸ್ ಸಮ್ಮರ್ ಡೂಡ್ ಅವಳ ಯಾನಂತೂ ಏಪ ಬಾಜಂದಿಕ್ಕುನ ತುಚ್ಪಾಚ್ ಏಜಿ ಯಾನಂತೂ ಬೆಗರೊಂದು ಹೆಂಗೆ ಮೋನೆ ಜಾಸ್ತಿ ಸ್ವೆಟ್ ಬರ್ತದ ಚಾಣಿ ನಡ ಪಾತ್ರೆ ಇದು ದಾಟ್ ಬ್ಲಾಗ್ ಮಂತೊಂದುಲ್ಲ ಪಂಡ ಬ್ಲಾಗ್ ಮಂತೊಂದುಲ್ಲ ಇರ ಮೋನೆ ತೊಚ್ಪಾರೆ ನೀರ್ದ ಮೋನೆ ಇಂಚು ಉಂಡು ಇರಿಂದೆ ಉಂದೇನು ಪತ್ತದ ಈಗ ನೀರು ಜಿಂಜ ಅದಿತ್ತಲ್ಲ ಸರಿ ಪತ್ತು ಮಾರೆ ಒಂದು ಉಂದೇನು ಸ್ಪಾಂಜ್ ಎಕ್ಸ್ಕ್ಯೂಸ್ ಮೀ ಐ ಥಿಂಕ್ ಕೇಳಿ ಸ್ಪಾಂಜ್ ನೀರಿಗೆ ಪತ್ತದ ಈರ ವೆಲ್ಲುಂಬಿಯರ ಅಂದೇಲೆ ಮೋನೆಗೆ ದೀತರ ಉಪ್ಪು ಚಿಕ್ಕ ಅಂದಾತಿ ನಾನು ತೂಜು ಮಂಚನೆ ತೋಜು ಅದು ಹೆಂಗೆ ಡೌಟ್ ಕುಯ್ತು ಬೇಕಾದ ಇಂದೆ ಎನ್ನ ಪೀಸ್ ತೊಚ್ಪಾರ so very you're so lucky ಏನ್ ಜೂಮ್ ಅಂತ ಗೊತ್ತುಂಟಾ ಮಲೇರಿಯಾ ಅಟ್ಲೀಸ್ಟ್ I'm running from the kitchen. Okay, bye guys. अच्छी बात नहीं है इतने ನಮ್ಮ ಕುಲ್ದೇರು ಹಾ ಇತ್ತೆ ನಮ್ಮ ಕುಲ್ದೇರು ಆಂಡಲ ಬೇಗರೊಂದುಲ್ಲೇರು ಇತ್ತೆ ಫ್ಯಾನ್ ಪಾಡೇರು ಆಂಡಲ ಬೇಗರೊಂದುಲ್ಲೇರು come on ಅಂದ ಯಾನ್ ಬೆಗರ್ವೆ ಅಂಚಾದಿ ಎಲ್ಲೆಡ್ ಬೊಕ್ಕ ಇಲ್ಲದ ಮಾತ ಬೆಲೆ ಓದುನು ಕೆಲಸ ಮಂತು ಪೂರ ತನಿಷ್ ಎಲ್ಲೆಡ್ ಅಪ್ಪಾಗ ಯಾನ್ಲ ಕ್ಯಾಮರಾ ಪತ್ತೊಂದು ಬರ್ಪೆ ತೂಲೆ ಇತ್ತೆ ತನಿಷ್ ಎಂಚ ಬೆಗರ್ದೆ ತೂಲೆ ಅದ್ ಯಾನ್ಲ ಬರ್ಪೆ ದಾಯಿಗು ಈತು ಬೆಗರುಡು ಯಾನ್ಲ ಬರ್ಪೆ ಪಲ್ಲೆ ಎಂಕದ ನಾಲೆಜ್ ಅದು ಆಯ್ತು ನಡುಟಿ ಲೆನ್ಸ್ ಕ್ಲೀನ್ ಮಾಡ್ಬೋದು ರೆಕಾರ್ಡ್ ಮಾಡ್ತದ ಐ ಯು ಮ್ಯಾಡ್ ಯು ಸೀರಿಯಸ್ಲಿ ಮ್ಯಾಡ್ ಲುಕ್ ಅಟ್ ಯುವರ್ ಫೇಸ್ ಇತ್ತೆ ನಮ್ಮ ಒಂಚೂರು ಟಿವಿ ತಗೊಂಡುಲ್ಲಿರಿ ಪಲ್ಲೆ ಎಂಕು ತನಿಷ್ ಬ್ಲಾಗ್ ಮಲ್ಪುನ ಶೋಕಾಪುನ ಯಾನ್ ಮಲ್ಪುನ ಶೋಕಾಪುನ ಆಫ್ ಕೋರ್ಸ್ ಯಾನೆ ಮಲ್ಪುನ ಶೋಕ ಮೇನ್ ಒಂಚೂರು ಓವರ್ ಆಕ್ಟಿಂಗ್ ಅಪ್ಪುನ ಇಕ್ಕೆ ಎರಡು ಚೂಸ್ ಮನ್ಪುಲವೇ
ಈ ಓವರ್ ಆಕ್ಟಿಂಗ್ ಮಾಡ್ತು ಜನ ಯಾನ್ ಕರೆಕ್ಟ್ ಆಗಿ ಇಲ್ಲ ಬಟ್ ಈ ಉಲ್ಲತ್ತ yani ಇತ್ತಾರ್ನ ಒರಿಜಿನಲ್ ಫೇಸ್ ತೋಚ್ಪಾವುಂದುಲ್ಲ ಆರು ಎನ್ನ ಆರು ಕೆಲವರ ಪಿದರ್ನಾಗ ಒಂದು ವಿಡಿಯೋ ಅನ್ಪುನಾನ ಹಲೋ ಪೌಡರ್ ಮಾತೆಲ್ಲ ಪಾಡುವೆ ಹಲೋ ಮಾತ್ರ ಯಾನ್ ಪಾಡುಜಿ ಈ ಪಾಡು ಜನ್ಕುಲು ಆಡುದು ಅಂಚನೆ ನಿಕಲಿಗೆ ಇಷ್ಟ ಇಜ್ಜಿ ನಿಕುಲು ಎಂಚೋ ಮಾತ್ರ ಮೇರೆ ಎಂಕ್ ಎಪ್ಪ ಒಂದು ಮುಲ್ಪ ಪೂರ್ಣಗಾನಗ ಎಂಕ್ ಪಾಡೇರೆ ಪಂಡ್ಪೇರು ಮುಲ್ಪ ಶಾಲೆ ಪೂರ ಅಂದ ಇಜಿನ ನಿನ್ನ ತೂಂಡ ಈ ಮೀತನ ಇಜ್ಜನ ಅಂತ ಕನ್ಫ್ಯೂಷನ್ ಆಪುದು ಮಾತೆ ಐಕೆ ಎಂಕ್ ಇರು ಪೌಡರ್ ಅದು ಕೊಡು ಎಂಕ್ ಪಿರೋಂಜಿ ಡೌಟ್ ಹಲೋ ಏನಲ್ಲ ನೀನಲ್ಲ ತೋಚ್ಪಾವ್ ಗೋಡೆ ಕಂಡಿ ಪೂರ ತೋಚ್ಪಾವ್ಚಿ ಎಂಕ್ ಪಿರೋಂಜಿ ಡೌಟ್ ಆಪುಂಡು ಇರು ಏತ್ ಪೌಡರ್ ಪಾರ್ದರ್ ಅಂದ್ one comment can you please tell who is the cameraman throw that idiot out ಇಂದೆ 1 kg ಪೌಡರ 2 kg ಪೌಡರ 5 kg ಪೌಡರ ಇದು ಏಪಲ ಪಾಡು ಏರಿಗ್ ಇದ್ರಂಗ ಮೋರ್ನಿಂಗ್ ಎನ್ನ ಮೋನೆ 10 kg ಪಾಡ್ವೇರ ಒಂಚೂರು ಇಂಚ ಪಾಡ್ದಾವೆ ಮಾತ್ರ ತನಿಷ್ಗೆ ಏನ್ ಜಾಸ್ತಿ ಪಾಡ್ವೆ ಕೆಕ್ಕಿಲು ಪೂರ ಗಾಯಪಣ್ಣ ಶಾಲೆ ಹೋದ್ ಗೊಬ್ಬನಾಗ ಇಂದೆ ಐ ಗ್ರಾಶಸ್ ಆಪುಂಡ ಇಂದೆ ಈತ್ ಪಾಡ್ವೆ ಇಡಿ ಈತ್ ಕೈಟ ಅಂಡ ಜಾಸ್ತಿ ಪಾಡಿ ಆಫ್ ಕೋರ್ಸ್ ಇಂದೆ ಕೆಕ್ಕಿಲು ಪೂರ ಅಲರ್ಜಿ ಉಂತಲೆ ಈತ್ ದೆಪ್ಪೇರು ತುಳೆ ಇಂಚ ಅಂದದು ಇಂಚ ಪತ್ತು ದಿನ ಗೊತ್ತು ಯಾನಂತೂ ಕೆಕ್ಕಿಲು ಇಂಚಿಂಚಿಕಲು ಐಟ್ ಅರ್ಧಾರು ಒಚ್ಚುನಲ್ಲಿ ಜಂಚೆನೆ ದೀಪೇರು ಯಾನ್ ದೀಪು ಇತ್ತೆ ಇರು ಎಣ್ಣುಲ 10 kg ಎಂಕ್ ಪಾಡಿಯರ್ ಬೋಕ ಐಟ್ 9 kg ಎನ್ನ ಮೋನೆ ಉಡುಪುಣ 9 kg ಆ ಟವೆಲ್ ಉಡುಪುಣ್ ಬೋಕ ಈತ್ ವರ್ಷದ ಇಂಚಿ ಆತಿನ ಟವಲ್ ಇತ್ತೆ 1 million kg ಆತು I think ದಾಲ ಫೀಲ್ ಆಗುಂದಿಚ್ಚಿ ನಿನ್ನ ಜೋಕು ರೈಟ್ ಕ್ಲಾಪ್ ಹೋಗಿಯ ಅಟ್ಲೀಸ್ಟ್ ಅವು ಇರೆಗ್ ಫೀಲ್ ಆಯ್ತಾ ಹೆಂಗ್ ಗೊತ್ತಾ ನಾ ಈಗ ಓದರೆ ಉಂಟು ಸೊ ಅಂಚ ಏನಾಡು ಟೈಮ್ ಪಾಸ್ ಮತ್ತೊಂದು ಎನಿವೇಸ್ ಸೊ ಎಂಚನ ನಮಗೆ ಒಂಜಿ ಬ್ಲಾಗ್ ಮಲ್ತಿದ್ದು ಯಾನ್ ಯೋಚನೆ ಮಲ್ತು ಓದಿತ್ತೆ ಎಲ್ಲೇ ಪಿರ ಕಂಟಿನ್ಯೂ ಮಲ್ಪೋಡು ಎಲ್ಲೇ ಇಲ್ಲಡ್ಕುಲು ವಿಡಿಯೋ ಪ್ಲೀಸ್ ಮ್ಯಾನ್ ಡೋಂಟ್ ಝೂಮ್ ಮೀ I know why you are saying not to zoom because you look like ghost. Okay, thank you so much. Because you put 1 million kg powder. Tanish edalappa nochitane satya nene show my face man not this pillow. I'm showing your face. Pillow atune eat baidu. Shayan satyavangavu incha baiduna dadana. Au camera irne position dijau. Au ತೂಪುನ ಕಲೆ ಪೂರ ಕಣ್ಣುಲ ತರಲ್ಲ ತಿರ್ಕು. that band of practice akna kannu boka brain stable ubbere. Please. ನೇ ದಾದೆ ಗೊತ್ತುನೆ ಇಲ್ಲಡ್ಕುಲ ಬ್ಲಾಗ್ ಮಲ್ಪರೆ ಬೋರ್ ಆಫ್ ನಿಂಚನೆ ಬ್ಲಾಗ್ ಮಲ್ಪಾವ ಸೊ ಆತೆ ಏನ್ ಕಟ್ ಮಂತದಿ ಆತು ಅಂದ ಕಡೆ ಕಟ್ ಮಂತದ ಎಂಡು ಮಲ್ಪೆ ಆನ್ ಮಲ್ಪಲೆ ಎಂಡು ಮಲ್ಪೆ ಆನ್ ಮಲ್ಪೆ ಪಿರ ಆನ್ ಮಲ್ಪೆ ಅಯ್ಯೋ ಓಕೆ ದಾದಾ ಪಂಡ ಜಸ್ಟ್ ಎಂಡಿಂಗ್ ಪನ್ನರೆ ಇತ್ತು ಪಿರ ಕಟ್ ಮಂತ ತನಿಷ್ ಪ್ಲೀಸ್ ಸ್ಟಾಪ್ ಓ ಇರ್ನದು ರಾಂಗ್ ಆಯ್ತು ಒಂದು ಎಂಡು ಒನ ഞാൻ ബൊക്ക ಎಂಡ್ ಮಲ್ತೊಮ್ಮೆ ಸೆಲ್ಫಿ ಬೇಗ ಹೋಗಲ್ಲೋ ನಂಗೆ ಗೊತ್ತು ಕ್ಯಾಮ್ರಾ ಹಿಡಿಯೋದಕ್ಕೆ ನಾನೇ ಮಾಡ್ತೀನಿ ಎಂಡಿಂಗ್ ಓಕೆ ಪತ್ತದನ ತನಿಷ್ ಓದರೆ ಪೋರ ಅಮ್ಮ ಅಳ್ತಿರ್ದಿಡು ಊಟ ಬರ್ತೀನಿ ಊಟ ಏನ್ ಪತ್ತಿದ್ದು ಆಕ್ಟಿಂಗ್ ಅಂತದ್ದು ಜೌ ಪತ್ತದ ಇತ್ತೆ ಒಲ ಕಟ್ ಮಾಡ್ತಾರೆ ಆತು ಮಿಠಾಯಿ ಅಚ್ಚ ಐ ಹ್ಯಾವ್ ಸಮ್ ಬ್ರೇನ್ ಒಂದಲ್ಲೇ ಓಪನ್ ಮಾಡ್ಬ ತನಿಷ್ ಆನ್ ಮಲ್ದನ ಇದ್ದನ ತೊಚ್ಪಾವಿ ಶೋತ ತನಿಷ್ ಆನ್ ಮಲ್ದು ನಾನು ಎಂಡ್ ಮಲ್ಪೆ ಬೊಕ್ಕ ಪೋಲ್ ಆಂದಲ್ಲ ಪೋಲ್ ಆಂಡ ಆನ್ ತನಿಷ್ ಓದರೆ ಉಂಟು ಓಕೆ ಆನ್ ಮಲ್ದ ಆನ್ ಆನ್ ಮಲ್ತ ಸತ್ಯ ಕ್ಯಾಮರಾ ಸರಿ ಎಂಡ್ ಒಂಚು ಮಲ್ತು ಬಿಡ್ಬೇಕು ತನಿಷ್ ಪ್ಲೀಸ್ ಓಕೆ ದಾಲ ಚಾಯ ನನಗೆ ಗೊಬ್ಬರ ಈಗೋಸ್ಕರ ಇನ್ನಿಂದ ವಿಡಿಯೋ ಇದೆ ಬಿಡೋ ಹೊಸ ವಿಡಿಯೋ ಯಾಕೆ ಕಲೆಕ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸೀಸನ್